ನಮಸ್ಕಾರ ಎನ್ನ ಚಾನಲ್ ಕೊಡೋರ ಮಾತಿಗಳ ಸ್ವಾಗತ. ಇನಿ ಯಾನ್ ಕುಡುಂಜಿ ಪಸಾತ್ ಇಂಟ್ರೆಸ್ಟಿಂಗ್ ರೆಸಿಪಿ ನಿಗೊಲ್ಲ ಶೇರ್ ಮಂತೊಂದುಲ್ಲೆ ಅವು ಉಂಡು ಟೊಮ್ಯಾಟೋದ ಸಾರ್. ಒಂದು ಸಾರ್ ಮಸ್ತ್ ಈಸಿ ಉಂಡು और ಒಂದು ಇರ್ ಇನ್ಸ್ಟೆಂಟ್ ರೆಡಿ ಮನ್ಪೊಲಿ और ಇರ್ ಆಫೀಸ್ ಗೋಯಿಂಗ್ ಉಲ್ಲಡ ಒಂದು ಇರಿಗೆ ಬೆಸ್ಟ್ ಪ್ರಿಪರೇಷನ್ और ಪ್ರಾಯರ್ ರೆಡಿ ದಾಲಲ ನೆಕ್ ಮನ್ಪರಿಜಿ ಇನ್ಸ್ಟೆಂಟ್ ರೆಡಿ ಎನಿ ಟೈಮ್ और ಬೇಗನೆ ಆಪುನ ರೆಸಿಪಿ ಐನ ಸಿಂಪಲ್ ರೀತಿಡ್ ಒಂದು ರೆಸಿಪಿ ಯಾನ್ ಮನ್ಪರೆ ಪ್ರಯತ್ನ ಮಂದೆ. वीडियो तुदायका प्लीज़ वीडियो लाइक मनप्ले ये तापुंडात येना वीडियो शेयर मनप्ले निगोना फ्रेंड्स फैमिली नगोनट कमेंट सेक्शन निगोना फीडबैक करून दिप्ले इंक सो भले इनीता वीडियो स्टार्ट मनपुगो और तूका टೊಮೆಟೊ सार मनपर नमक इनेना बोडो ಟೊಮೆಟೊದ ಸಾರು ಮನ್ಪರ ಆಲ್ರೆಡಿ ಸಾಮಗ್ರಿ ಮೂಲ್ಯಾನ್ ರೆಡಿ ಮಂದ್ ಗೆತ್ತೊಂದೆ ಮಾತೆಡ್ ಸುರುಟು ಮೂಲ್ಯಾನ್ ಒಂಜಿ 5 ಟೊಮ್ಯಾಟೊಗು ಬಾರಿಕ್ ಚಾಪ್ ಮಂದ್ ಗೆತ್ತೊಂದೆ ಚಾಪರ್ದುಲೆ ಪಾಡ್ದು ಸಣ್ಣ ಚಾಪ್ ಮಂದ್ ಗೆತ್ತೊಂಡ್ಲೆ मूल नमक वंते मंजोल बोडो वंते जीरा पाउडर मूल नमक मुंची कट मन घेतोंदा वंते गरम मसाला उप्पु रुचि तक वंते नमक धनिया पाउडर बोडो या ಒಂಜಿ ಇಡಿ ಕಾಂದ ಫೈನ್ಲಿ ಚಾಪ್ ಮನ್ ಗೆತ್ತೊಂದೆ ಒಂಜಿ ಇಂಚ್ ದಾಟ್ ನಮಕ್ ಸೂಂಟಿಲ ಬೋಡು ಮೂಲ್ ನಮಕ್ ಒಂತೆ ಕೊತ್ತಂಬರಿ ತಪ್ಪು ಬೋಡು ಅವಲ್ಲ ಚಾಪ್ ಮನ್ ಒಂಜಿ ಕಪ್ ದಾತ್ ರೆಡಿ ಮನ್ ಗೆತ್ತೊಂದ वगणेर तूक नमक इते ईना बोडो मूल या वगणेगोस्कर लसून घेतोंदे वंते चूली घेतद रेडी मंदा अंचने मूल वंते नमक राई बोडो मूल वंते बेवरे तप्पु दागते उंडु अंचने मूल या प्याराशूट द तारद एಣ್ಣೆ ಯೂಸ್ ಮಂತಂದುಲೆ वगणेगोस्कर वैट वगणे लाइक एकदम टेस्टी ಬರ್ಪುಂಡು ಸಾರಡ್ तारद ಎಣ್ಣೆ वगणे पाण्यक स्वाद सो भले इनिता टೊಮೆಟೊ साद रेसिपी तूक और एक मनपुन अंचायत विधान तूवनगा माथे सुरुट यान घेतोंदे मूल ಒಂಜಿ कुकर किंजा ऐक नम चॉप मंदीथिना टೊಮೆಟೊ पूरा पाड्बुಡ್ಕ इनित सार नम मनपुग कुಕ್ಕರ್ಡ್ ಐತುಲೆ ನಮೆತ್ತೆ ಪಾಡ್ಬುಡ್ಕ ಬಾರಿಕ್ ಕಟ್ ಬಂದೀತಿನ ಕಾಂದ ಒಂಜಿ ಐಕೆತ್ತೆ ಆ್ಯಡ್ ಮಂತ್ಬುಡ್ಕ ಮುಂಚಿ ಇತ್ತೆ ಯಾನ್ ಆ್ಯಡ್ ಮಂತೊಂದುಲೆ ಮೂಲು ಸೂಂಟಿ ತೊ ಮೂಲ್ ನಾವು ಒಂಜಿ ಇಂಚಿದ ಸೂಂಟಿಗೆ ಬಾರಿಕ್ ಚಾಪ್ ಮನ್ ಗೆತ್ತೊಂದ ಅಂಚನೆ ಮೂಲ್ ನಮ ಗೆದ್ದೀತಿನ ಮಂಜೋಲ್ಲ ಬಿರ್ಕುಬುಡ್ಕ ಒಂತೆ ಉಪ್ಪು ಆ್ಯಡ್ ಮನ್ಪ್ಲೆ ರುಚಿ ಪ್ರಕಾರ ನನ ನೆಕ್ ಆ್ಯಡ್ ಮನ್ಪ್ಲೆ ಒಂಜಿ ಕಪ್ ದಾತ ನೀರು ನೆಕ್ಕಿತ್ತೆ ಪೂರೇಕ್ಲ ಲಾಯ್ಕಡ್ ಮಿಕ್ಸ್ ಮಂತ್ ಗೆತ್ತೊನ್ಲೆ ಪೂರಲ ಕಲತ್ ಗೆತ್ತೊನ್ಲೆ ಲಾಯ್ಕಡ್ ಸೊ ಮೂಲ್ ನಮ ಎತ್ತೆ ಕುಕ್ಕರ್ ಬಂದ್ ಮಂತದ ನೆಕ್ ಒಂಜಿ ಹೈ ಫ್ಲೇಮಡ್ ಮೂಜಿ ಸೀಟಿ ಕೊರ್ಕ ಮೂಜಿ ಸಿಟಿ ಆಯ್ ಬಕ್ಕ ಯಾನ್ ಕುಕ್ಕರ್ಗು ಅಂತ ಪುಡ್ ಚಪ್ಪಾರೆ ಬುಡ್ದಿತ್ತೆ ಸೊ ಮೂಲ್ ತೀರ ನಮ್ಮನ ಹಾಫ್ ಪ್ರಿಪ್ರೇಷನ್ ರೆಡಿ ಆತನ್ ಟೊಮೆಟೊ ಸಾರ್ದ ನೆಕ್ ಪೂರೇಕ್ಲಿತ್ತ ಲಾಯ್ಕಡ್ ಮಿಕ್ಸ್ ಮಂದ್ಗೆತ್ತೊನ್ಲೆ ಇತ್ತೆ ಮೂಲ್ ತುಯಡ ಒಂಜಿ ಇಡಿ ತುಂಡು ತೋಜು ಇರೇಗುವಂತೆ ಮಲ್ಲ ಮಲ್ಲ ಟೊಮೆಟೊದ ಪೀಸಸ್ ಸೊ ನಮ ಇತ್ತೆ ಇನ್ನ ಅನ್ಪಗ ಸ್ಮ್ಯಾಶರ್ದ ಹೆಲ್ಪ್ ನೆಕ್ ವರ ಲಾಯ್ಕಡ್ ಸ್ಮ್ಯಾಶ್ ಮಂತ್ಗೆತ್ತೊನ್ಗ ಸೊ ದ್ಯಾಟ್ ಟೊಮೆಟೊದ ಸಾರಡ್ ನಮಕ್ ಇಡಿ ಟೊಮೆಟೊ ಬರ್ಚಿ तो ನೆಕ್ ಲಾಯ್ಕಡ್ ವರ ಸ್ಮ್ಯಾಶ್ ಮಂತ್ಗೆತ್ತೊನ್ಲೆ ನನ ನೆಕ್ ನಮ ರೆಡ್ ಕಪ್ಪುದಾತ ನೀರು ಆ್ಯಡ್ ಮನ್ಪುಗ ಟೊಮೆಟೊದ ಸಾರು ಬೇಸಿಕ್ಲಿ ಎಕ್ದಮ್ ವಾಟರ್ ಇಪ್ಪುಂಡು ನೀರೇ ಇಪ್ಪುಂಡು और ಮಸ್ತ್ ಕಡಿಮೆ ಜನಕ್ಕೂ ಇಪ್ಪೇರ್ ಓಲ್ ದಪ್ಪ ಪ್ರಿಫರ್ ಮಂತೊಂದಿಪ್ಪೆ ಅಗರ್ ನಿಗೋಲ ಎಲ್ಲ ನಿಗೋಲ್ ದಪ್ಪ ಪ್ರಿಫರ್ ಮನ್ಪಡ तो ನೆಕ್ ಒಂಜೇ ಕಪ್ ನೀರು ಆ್ಯಡ್ ಮನ್ಪ್ಲೆ और ವಾಟ್ರಿ ಬೋರ್ಡಾಂಡ ರೆಡ್ ಕಪ್ ಆ್ಯಡ್ ಮನ್ಪ್ಲೆ ನನ ನೆಕ್ ಆ್ಯಡ್ ಮನ್ಪುಗ ಧನಿಯಾ ಪೌಡರ್ ನನ ನೆಕ್ ಆ್ಯಡ್ ಮಂತ್ ಬುಡ್ಕ ನಮ ಗೆದ್ದೀತಿನ ಜೀರಾ ಪೌಡರ್ और ನೆಕ್ ಪೂರೇಕ್ಲೆತ್ತ ಲಾಯ್ಕಡ್ ಮಿಕ್ಸ್ ಮಂದ್ ಗೆತ್ತೊಲ್ಲೆ ನನ ಗ್ಯಾಸ್ ಹೈ ಫ್ಲೇಮ್ ಹಿಡ್ದಿದ್ದು ನೆಕ್ ಒಂಜಿ ಬಾಯ್ಲ್ ಬರ್ರೆ ಬುಡ್ಲೆ ಒಂಜಿ ಬಾಯ್ಲ್ ಬತ್ತಿನಕನೆ ನಮ ನೆತ್ತೊಲೆ ಆ್ಯಡ್ ಮನ್ಪುಗ ಒಂತೆ ಗರಂ ಮಸಾಲ और ನೆಕ್ ಲಾಯ್ಕಡ್ ಮಿಕ್ಸ್ ಮಂತ್ ಬುಡ್ಲೆ ನನ ಗ್ಯಾಸ್ ಹೈ ಫ್ಲೇಮ್ ಹಿಡ್ದಿದ್ದು ಯಾ ಫಿರ್ ಮೀಡಿಯಂ ಫ್ಲೇಮ್ ಹಿಡ್ದಿದ್ದು ಒಂಜಿ 5 ನಿಮಿಷ ನೆಕ್ ಲಾಯ್ಕಡ್ ನಮ ಬಾಯ್ಲಾರೆ ಬುಡ್ಕ 5 ನಿಮಿಷ ಬಕ ನಮ ನೆತ್ತೊಲೆ ಆ್ಯಡ್ ಮನ್ಪುಡ್ಕ ನಮ ಗೆದ್ದಿದ್ದಿನ ಕೊತ್ತಂಬರಿ ತಪ್ಪು ಲಾಯ್ಕ್ ಒಂಜಿ ಫ್ಲೇವರ್ ಬರ್ಪುಂಡು ಸಾರಡ್ ನನ ನೆಕ್ ಪೂರೇಕ್ಲ ಲಾಯ್ಕಡ್ ಕಲತ್ ಗೆತ್ತೊನ್ಲೆ और ಒಂಜಿ ಬಾಯ್ಲ್ ಬರ್ರೆ ಬುಡ್ಲೆ तो ಸೈಡ್ ನಮ ಒಗಣೆ ಪ್ರಿಪೇರ್ ಮನ್ಪುಗ ಸಾರಿಗೋಸ್ಕರ ಯಾನ್ ಗೆತ್ತೊಂದೆ ಮೂಲ್ ಒಗ್ಗರಣೆ ಪಾಡ್ರೆ ಒಂಜಿ ಪಾತ್ರೆ ಐಕ್ ಯಾನಿತ್ತೆ ಒಂತೆ ತಾರದೆಣ್ಣೆ ಆ್ಯಡ್ ಮಂತೊಂದುಲ್ಲೆ ಎಣ್ಣೆ ಲಾಯ್ಕಡ್ ಬೆಚ್ಚಾಯಿನಕೆ ನಮ ಗೆದ್ದಿತ್ತಿನ ರಾಯಿ ನೆತ್ತೊಲೆ ಪಾಡ್ಬುಡ್ಕ ರಾಯಿ ಲಾಯ್ಕಡ್ ಪುಡಾಯಿನಕನೆ ಮೂಲ್ ನಮ ಆ್ಯಡ್ ಮನ್ಪುಗ ಬೆವ್ರೆ ಇತ್ತೆ ಆ್ಯಡ್ ಮಂತ್ ಬಿಡ್ಲೆ ಬೆಳ್ಳುಳ್ಳಿ ಗ್ಯಾಸ್ ಲೋ ಫ್ಲೇಮ್ ಹಿಡ್ದಿದೆ ಒಗ್ಗರಣೆ ರೆಡಿ ಮನ್ಪ್ಲೆ ನೆತ್ತ ಸೊ ಮೂಲ್ ಬೆಳ್ಳುಳ್ಳಿದ ಕಲರ್ ಚೇಂಜ್ ಆಯ್ನಕನೆ ನಮ್ಮನ ಒಗ್ಗರಣೆಲ್ಲ ರೆಡಿ ಆತಂಡು ಸಾರಕ್ಕೆ ಪಾಡ್ರೆ
ಸೊ ಮೂಲ ನಮ್ಮನ ಸಾರ್ಲ ರೆಡಿ ಉಂಟು ಯಾನಿತ್ತೆ ಒಗ್ಗರಣೆ ಪಾಡ್ದು ಬಾಯಿ ಮುಚ್ಚಿದ್ ಬಿಡ್ಪೆ ನಾನು ಗ್ಯಾಸ್ ಬಂದ್ ಮಂತದ್ದು ಬಾಯಿ ಇಂಚೆನೆ ಮುಚ್ಚಿದಿಲ್ಲ 5 ನಿಮಿಷಗೋಸ್ಕರ 5 ನಿಮಿಷ ಆಯ್ವಾಗ ಯಾನಿತ್ತೆ ಅಂತ ಬಾಯಿಗೆ ತೊಂದ್ರೆ ನಮ್ಮನ ಒಗ್ಗರಣೆ ಲಾಯ್ಕಡ್ ಸಾರಡ್ ಪತ್ತದುಂಡು ನೆಕ್ ಒಂಜಿ ಲಾಯ್ಕಡ್ ಮಿಕ್ಸ್ ಕೊರ್ಲೆ ಮೂಲ ನಮ್ಮನ ಟೊಮೆಟೊ ಸಾರು ರೆಡಿ ಆತನ್ ಯಾನ್ ನಾರ ಇರಕ್ ಪ್ಲೇಟಿಂಗ್ ಮಂತೋಜ ನಮ್ಮನ ಟೊಮೆಟೊ ಸಾರು ಅಂಚಾತಂಡು ನಮ್ಮನ ಟೊಮೆಟೊ ಸಾರು ರೆಡಿ ಆತನ್ ಮಂತದ್ದು ಮಸ್ತ್ ಟೇಸ್ಟಿ ಆತನ್ ಒಂದು ಈರು ನುಪ್ಪುದೊಟ್ಟು ಸರ್ವ್ ಮನ್ಪೊಲಿ ಯಾ ಫಿರ್ ಹ್ಯಾಸ್ ಅ सूपला प्रिफर मनपोली बट फिर तड़का वगैरह ऐड मनपुना इरेक बैलेंस मनपोड़ा अगर हैज़ अ सूप इर प्रिफर मनपोड़ा और उंदु वनसगु राइस दोट मस्त टेस्टी आपुंडु मस्त ಈಸಿ ರೆಸಿಪಿ और आइनात ಬೇಗ ರೆಡಿ ಆಪುನ ರೆಸಿಪಿ ಈರ್ ಪ್ರಾಯರ್ ಓಲ ಪೋಂದುಲ್ಲಡ 1 ಡೇ ಪ್ರಾಯರ್ಲಿ ರೆಡಿ ಮನ್ಪೊಲಿ ಕುಕ್ಕರ್ ಪಾಡ್ದು और नेक्स्ट डे तड़का कोरोली ऑफिस गोइंग उल्लड़ तो बक्कल ओंदुरे ಬೇಗನೆ ಆಪುನ ರೆಸಿಪಿ तो यू कैन प्रिफर एनी टाइम वीडियो तूदायका प्लीज़ वीडियो लाइक मनप्ले ये तापुणात निगला फ्रेंड्स फैमिली नगट एन्ना वीडियो शेयर मनप्ले निगला वंजी लाइक हिंग मस्त मोटिवेशन करपुण और कमेंट सेक्शन फीडबैक करून दिप्ले निगोल्ली एन्ना रेसिपी अंचांड और नेक्स्ट रेसिपी इरे वैतमित बोडो पसात तुल्लाड एन्न ಚಾನಲ್ಗೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ನಮ್ಮ ತಿಕ್ಕಗ ಕುಡಂಜಿ ಪಸಾತ್ ರೆಸಿಪಿ ತೊಟ್ಟು ಅದ ಮುಟ್ಟ ಇಲ್ಲಡ್ ಮಾತೆಲ್ಲ ಸುರಕ್ಷಿತವಾದಿಪ್ಲೆ ಥ್ಯಾಂಕ್ ಯು ಬೈ ಟೇಕ್ ಕೇರ್